आज एक महत्वपूर्ण निर्णय करने जा रहा है। आज रात 12 बजे से पूरे देश में, ध्यान से सुनिए, पूरे देश में आज रात 12 बजे से संपूर्ण देश में संपूर्ण लॉकडाउन होने जा रहा है। ಏ ಸ್ವರೂಪತ ದಾನೆ ಮಾರೆ ಸುದ್ದಿ ಇಜ್ಜಿ ಒಂಜಿ ಕಾಲ್ ಇಜ್ಜಿ. ಹಾಯ್ ಇಂಕೇನೊಂದು ಗೊತ್ತಾಯ್ಜಿ ಯಾನ್ ಮಾರೆ ದೀಚು ಗೊತ್ತಾಯ್ಜ. ಓ ಓಕೆ ಓಕೆ ಬೊಕ್ಕ ಎಂಚೊಲ್ಲ ಬೇಲೆ ಬುರ ಎಂಚುಂಡು. ಹಾಂ ಫೈನ್ ತೊಂದರೆ ಇಜ್ಜಿ ಬರ್ಪಣಾತೇನಾ? ಹಾಂ ಜಸ್ಟ್ ಬತ್ತಿನಾತಿ. ಸರಿ ಪೊಯ್ ಬಲ. ಸುಂದರಣ್ಣ ಏರ್ ಬತ್ತಿನ ತೊಲೆಗೆ.
ಯಾನ್ ಪಾಸ್ಯ ಏ ಏನು ರಿಸಲ್ಟ್ ಆತ ಏ ಅಂದತ ನಮ್ಮೆಂಚ ನಿನ್ನ ಬಿಡು ಎನ್ನ ಗೋವಿಂದ ಗೋವಿಂದ ಗೋ ಏ ದ ಅಲ್ಲ ಮೆಸೇಜ್ ಆಗ್ತಿದ್ಯಾ ಇವರ ಮಣಿಪಂದೆ ಕುಲ್ಲು ಮಾರೆ ಯಾನ್ ಜಾಬ್ಗೆ ಒಂಜಿ ಅಪ್ಲೈ ಮಾಡ್ತಾನೆ ದಾದ ಅನ್ನೋದಿಲ್ಲ ನಿನ್ನ ಬೇತೀನಿ ನಮಸ್ಕಾರ దాదా మగావు ಪಪ್ಪ ಹಿಂಗೆ ಜಾಬ್ ಅಂడి ఆవిడ బాలే ದೇವ್ರ ಕಣ್ಣುಗುಲ ಇರುತ್ತಾ ಬೊಕ ಅನ್ನೆರೈಸಿರು ಓಲ್ ಕುಲ್ಲುನಿ ಪಪ್ಪ ನಾನು ಹೋದ್ ಬರ್ತ ఆవిడ దేవి రెడ్డి మల్ప ಬಲೆ ಮಗ ಅವನ ಸ್ವಲ್ಪಗ ಹಾಂ ಬತ್ತೆ ಬೊಕ ಇಂಕ್ ಇಲ್ಲ ಬಲ ಮಾರೆ ಈ ಕೊರೋನಾದ ಜಂಬರಡು ಸರಿಗಟ್ಟು ಒಣಸು ಮನ್ಪಂದು ಸುಮಾರು ದಿನ ಇನ್ನೂ ಎಂಜಿ ಕಟ್ಟು ಕಟ್ಟು ಅಲ್ಪದ ಒಣಸು ಎಂಚೈತಿನ ಅದನ್ನ ఈరోజు మనిపి కుళ్ళదన్న అల్పదోన సరే దీని మెంచాపేనా బాతుదిదల పోపేనండు ಏ ಅಂಚದಲ್ಲ ಇಜ್ಜಿ ಬ್ರೋ ఒళ్ళు దొంజి వనసాండు సొరుపు తోటదంజి పోదర్కనా ಹಾಂ ಓಕೆ ಪೋಯ್ ಬ್ರೋ అబ్బా ఈ కరోనా పండుగ ఓలోళ్ళు ఇచ్చినట్లు వర ఊరుతో లెక్కండు ಹಾಂ ಅಂದದೀಚು ಈಜಿನ ರಜೆಲ್ಲ ಇಜ್ಜಿ ಊರ್ಲ ಇಜ್ಜಿ ಅತ್ತೆ ಸೊರಪು ನಮ್ಮ ಏಚ್ಪುರ ಗುಬ್ಬಂದಿತ್ತ ಅಂದು ಇತ್ತು ಓವೂಲ ಇಜ್ಜಿ ಜಾಬು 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 ఏ ಜಾಬ್ಗೆ 2 ಲಕ್ಷ ಕಟ್ಟೇರಿತ್ತನ ಮಾರೆ ಹಾಂ ಅಂದದೀಚು IT ಪ್ರೊಫೆಷನ್ ಪ್ರೊಫೆಷನ್ ಮಾರೆ ಅಲ್ಲಿ ಜಾಗ ಬರ್ಬೋದು ಪಂಡ ನಿಕ್ಕಪ್ಪ ವಿಷಯನ ಗೊತ್ತುಜ
ದಾದ ಪನ್ನೊಂದಿಲ್ಲ ನಿಂಗೆ ಅರ್ಥ ಒಂದಿಜ್ಜಿ ನಿಕ್ಕ ಜಾಬು ಕೊರ್ನಾಗ ಸ್ವಲ್ಪೊಂದು ಗೊತ್ತುಂಡ ಸುಂದರಣ್ಣ ಸ್ವರೂಪುಳ್ಳೇನಾ ఇజ్జే దాదాను పాస్వర్డ్ తీసాడు బిజీ అయిపోతుంది ಸರಿಯಪ್ಪ ಬರ್ಪೇನು దీక్షిత ನಂಗೆ ಕೊಂಚ ಕಡೆಗೆ పోయారుండు ಬರ್ಪಾನಾ ಸರಿ ಪೋಯ್ ನಂಗೆ ಬುಗ ದಾದ ವೇಲುಂಡು ಒಂದು ದಣಿನಿಲ್ಲಗ ದಾಯ ಬರ್ತೇನೆ ಸುಂದರಣ್ಣ ನಾಳೆ ಕೆಲಸಕ್ಕೆ పోయాರೆ ಕಾಸು ಓಡಿತು ಅತಿ ಸುಂದರಣ್ಣ ಹೌದಾದಿ ಪೇಪರ್ ಪುರ ಎನ್ನ ಮಗನ ಭವಿಷ್ಯಡ್ದು ಇಲ್ಲು ಜಾಗೆ ಮಲ್ಲೆತ್ತು ಆ ಎಡ್ಡಾಂಡ ಆಯ್ನಾತ್ ಬೇಗ ಸಂದಾವಿ ಅಂದ ಈತ್ ಪುರಾತನ ನಿಕ್ಕಾಣ್ಲೊಂದು ವಿಷಯ ಪಂತೊಲಿತ್ತಿನ ತದೀಚು ಪಣಿಯರಿಂದ ಯಾರು ಮಸ್ತ್ ಸಲ ಕಾಲ್ ಮಲ್ತೇವೆ ಎಲ್ಲ ಮಲ್ತೆ ಅಂಡ್ ಈ ದೆತ್ತಿನೇ ಇಚ್ಛ ಆರಾಂಡಲ ದಾದಾನ್ ಪೆರಾಪು ಅವೇ ಎತ್ತಿಟ್ಟು ಕೊರಗದು ಜೀವ ಬುಡಿಯರು ಸುಂದರಣ್ಣನ ಮಗೆ ಬೈದೆ ಸುಂದರಣ್ಣನ ಮಗಿನ ಬತ್ತಿನ ಬಾರಿ ಬೇಗಾಣಿ ನಿಕ್ಲೆಗ್ ಜೀವನ ಬುಕ್ಕ ಪರ ಊರೇ ಮಲ್ಲಾಡ್ಯ ನಿಕ್ಲೆಗ್ ಪಂಗ ಬತ್ತು ತಾಂಕನ ಅಪ್ಪಮ್ಮನ ಹೊರ್ತೊಂಡ್ರಾಯ್ತಿ ಇಂಚಿಡ್ದು ಇಲ್ಲಿ ಬುಕ್ಕ ಜಾಗಿನ ಹೊರ್ತೊಂಡ್ರಾಯ್ತಿ ಇಂಚಿತರ ಸೀಕ ಸಂಕಟ ಬಣ್ಣಗಣೆ ನಿಕ್ಲೆ ಊರ್ದ ನೆಂಪಾಪನ ನಿಕ್ಲೆಗ್ ಪೋಳೆ ಓಳ ಬದುಕಿಯ ಕಲ್ಪಳೆ
కానీ ఆయన ಪುರ ಆಗುತ್ತೆ ಎನ್ನ ತಪ್ಪಾಂಡು ಎನ್ನನ್ನು ಮಾಪ್ ಮಾಡ್ಪಲೆ ಯಾನನ ಪರವರು ಪೋಪಿಸಿದ್ದೇನೆ ಮೂಲೆ ಇತ್ತದು ಕೃಷಿ ಮಲ್ತೊಂದು ಇಪ್ಪೆ ಪಪ್ಪನ ಇಲ್ಲೆಲ್ಲ ಈ ಜಾಗಲ್ನ ಕೂಡ ಇಂಕ ಬುಡ್ದು ಕೊರ್ಪಾರ ಆ ಈ ಮೂಲೆ ಇಪ್ಪೆ ಪಂಡತ್ತ ಎಂಕ್ ಆ ಪಾತ್ರೆ ಗೊಸಿಯಾನು ಈ ಮೂಲೆ ಇತ್ತದ ಕೃಷಿ ಮಲ್ತೊಂದು ಇಪ್ಪದಾಂಡ ಈ ಜಾಗೆಯನ್ನು ನಿಕ್ಕ ಬುಡಿದು ಕೊರ್ಪೆ ನಿನ್ನ ಪೊಪ್ಪಕರ್ನ ಕಾಸನು ಇತ್ತು ನಾತು ಕೊರು ಬುಕ್ಕ ನಿಧಾನ ಸಂದಲ ಆ ದೇವರ ನಿಕ್ಕಿ ಎಡ್ಡೆ ಮಲ್ಪ